ವಾರೋದ ಸುವಾರ್ತೆ. ಅಪ್ಪೆ ಅಮ್ಮಗ್ ಮೆಚ್ಚುನ ಮಗೆ ಆದ್ ಸಮಾಜಡು ಜೀವನ ಮಲ್ಪುನವು ಅವೊಂಜಿ ಭಾಗ್ಯ. ಮೆಚ್ಚಿನ ಮಗೆ ಮಗಲ್ ಪನ್ಪಿನವು ಒಂಜಿ ವ್ಯಕ್ತಿತ್ವದ ಪೊರ್ಲು ತೋಜಾವುಂಡು. ಯೇಸು ಕ್ರಿಸ್ತೆರನ ಸ್ನಾನ ದೀಕ್ಷೆದ ಪರ್ಬದಾನಿ ಪಿತದೇವೆರು ಅರೆನ ಬಗ್ಗೆ ಇಂಬೆ ಎನ್ನ ಪ್ರೀತಿದ ಮಗೆ, ಇಂಬೆಡು ಎಂಕ್ ದಂಬಡಿಗೆ ಉಂಡು ಮೆಚ್ಚುಗೆ ಉಂಡು ಪನ್ಪಿನ ಪಾತೆರ ಯೇಸು ಕ್ರಿಸ್ತರೆನ ದೈವತ್ವಗು ಪತ್ತಿನ ಕನ್ನಡಿಯಾದುಂಡು. ಪಾಪಿಷ್ಟ ಜನಕುಲು ಬರೋಡಾಯಿನ ಸ್ನಾನ ದೀಕ್ಷೆದ ಸಾಲುಡು ಯೇಸು ಕ್ರಿಸ್ತೆರ್ಲಾ ಬರ್ಪಿನವು. ಆರು ಪಾಪಿಷ್ಟರಂದತ್ತು ಬದಲಾದ ಆರು ಎಂಕ್ಲೆನ ಮನುಷ್ಯತ್ವಡು ಪಾಲುಗಾರರಾಯರಂದುಲ ಆರೆನ ದೈನ್ಯತೆನ್ಲಾ ತೋಜಾವುಂಡು. ಸತ್ಯೋ ದೈನ್ಯತೆ ಪ್ರೀತಿ ದಿಂಜಿ ಜೀವನ ಏಪಲಾ ದೇವರೆಗ್ ಮೆಚ್ಚುಗೆ. ಇಂದುವೆ ಸುವಾರ್ತೆ ತೋಜ್ಪಾವುನ ಯೇಸು ಕ್ರಿಸ್ತೆರ್ ನಡತಿನ ಅಂಚನೆ ಆರು ಎಂಕ್ಲೆಗ್ ದಯಮಲ್ತಿನ ಜೀವನ ನಮೂನೆ. ವಾರೋದ ಸುವಾರ್ತೆ, ವಾರೋದ ಸುವಾರ್ತೆ. ವಾರೋದ ಸುವಾರ್ತೆ, ವಾರೋದ ಸುವಾರ್ತೆ. ವಾರೋದ ಸುವಾರ್ತೆ, ವಾರೋದ ಸುವಾರ್ತೆ.